ಎಂಕಲ್ನ ಗುಣನಾಥ್ ಫ್ರಮ್ ದುಬೈ ಅತ್ತೊಂದು ಗುಣನಾಥ್ ಫ್ರಮ್ ಕತಾರ್ ಈ ಕನೋಟುಲ್ಲರ ಸರಿ ತೂವನ್ನಿಗೆ ತುಲೆ ಏ ಎಂಚಾಂಡು ಬೊಗ್ಗು ಮೂಜಿ ಬಾಟ್ಲಿಗೆ ಎಂದಿಗೆ ಐಗ ಬತ್ತೀನಿ ಸೊಲ್ ಮೇಲೆ ಮಾತೆರೆಗ್ಲ ಯಾನ ನಿಕ್ಲೆನ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ನಮ ಇನಿ ಒಂಜಿ ಮೆಹಂದಿದ ಪ್ರೋಗ್ರಾಮ್ಗೆ ಪೋಂದುಲ್ಲ ಸೊ ಯಾನಲ್ತ MC ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮ ಉಡುಪಿಡ್ದು ಪಿದಾರ್ದ ಅವು ಮೆಹಂದಿ ಉಪ್ಪುನು ಪಕ್ಷಿ ಕೆರೆಟ್ ಸೊ ನಮ್ಮ ಇತ್ತಾಡಿಗೆ ಪೋಯಿ ಬಲೆ ಆರಿಸ ಸಿಂಗ್ ಮಲ್ಪೋರ ನಾ ಬೋರ್ಡು ಇರದ ಬಸ್ಸನು ಹತ್ತಿ ಬಂದ ಚೋಕರಿ ದಾರಿಲಿ ಕಮಲ ಹಾಸನು ಇರಲಿಲ್ಲ ಯಾಕೆರಿ ನಾ ಪೋಲಿ ರಾಣಿ ಜಯನನು ಸೊ ಒಂಜಿ ಜೋರಾಯಿನ ಕೈತ ಟ್ಯೂನ್ಲೆಂತೆಂತೆ ಪ್ರೈಸ್ ಉಂಡು ಪ್ರೈಸ್ ಸೊ ಸ್ಟೇಜಿಗೆ ಪೋಲಿ ಓಕೆ ರೇಷ್ಮೆ ಸ್ಟೇಜ್ ಪೋಲಿ ಸೊ ಒಂದು ಕರೆಕ್ಟ್ ನಾ ಬೋರ್ಡು ಇರದ ಬಸ್ಸನು ಹತ್ತಿ ಬಂದ ಚೋಕರಿ ಇತ್ತೆ ನಮ್ಮ ಮೆಹಂದಿದ ಪ್ರೋಗ್ರಾಮ್ ಮುಗಿತದ ಎನ್ನ ಮೆಗ್ದಿನ ಅಲ್ಲ ಇಲ್ಲ ಬಿಟ್ರೆ ಪೋಂದುಲ್ಲ ಎಂಚಾಂಡಿಯಾ ಪ್ರೋಗ್ರಾಮ್ ಮಸ್ತ್ ಲಾಯ್ಕಂಡ್ ಮಸ್ತ್ ಎಂಜಾಯ್ ಮಲ್ತ್ಯಾನ್ ಪ್ರೋಗ್ರಾಮು ಇರ್ನ MC ಬೊಕ ಸಾಂಗ್ ಪೂರ ಮಸ್ತ್ ಸೂಪರ್ ಆತು. ಇಲ್ಲದಾಗ್ಲಿ ಮತ್ತ ಮಸ್ತ್ ಕ್ಲೋಸ್ ಇತ್ತೇರು ಖುಷಿ ಆಂಡ್ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ತಿಕ್ಕಂಡ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ನಮ್ಮ ಆಲೇನ ಇಲ್ಲ ಬುಡ್ಕ ಸೊ ಇತ್ತೆ ಆಕ್ಚುಲಿ ಏನಪ್ಪಂಡ ಮೆಗ್ದಿನ ನಮ್ಮ ಜಪಡಾಯ ಇತ್ತೆ ನಮ ಪೋಂದುಲ್ಲ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ಗು ಎನ್ನ ಮೆಗ್ಗಿ ಪಂಡ ರಾಹುಲ್ ಮೇರ್ ಕತಾರ್ ಹಿಡ್ದು ಬರೋಂದುಲ್ಲೇರು ಆಕ್ಚುಲಿ ಎನ್ನ ಕಸಿನ್ ಮ್ಯಾರೇಜ್ ಉಂಟು 4th ಸೊ ಆ ಒಂಜಿ ಫಂಕ್ಷನ್ ಅಟೆಂಡ್ ಆಯ್ರೆಗೆ ಎನ್ನ ಮೆಗ್ಗಿ ಬರೋಂದುಪ್ಪುನು ಒಂದು ಮ್ಯಾಟರ್ ಇಲ್ಲ ಎರೆಗ್ಲ ನಮ್ಮ ರಿವೀಲ್ ಮಲ್ದಿಜ ಇವನ್ ಎನ್ನ ಮೆಗ್ದಿಗ್ಲ ಬಂತಿಜ ಸೊ ಅಗಲಿಗೆ ಮತ್ತೆ ಸರ್ಪ್ರೈಸ್ ಆದ ದೀತ ನಮ್ಮ ಸೊ ಇತ್ತೆ ಎಂಕಲ್ ನೊಟ್ಟು ಗುಲ್ಲೇರಿ ಎನ್ನ ಚಿಕ್ಕಮ್ಮನ ಮಗೆ ಕುಡೋರಿ ಮನ್ವಿತ್ ಬಂದದ್ದು ಸೊ ಎಂಕುಲ್ ಇತ್ತೆ ಮೂಜಿ ಜನ ಯಾನ್ ಬೊಕ ಎಂಕಲ್ನ ಬೊಕ ಮನ್ವಿತ್ ಒಟ್ಟುಗೆ ಎಂಕುಲು ಏರ್ಪೋರ್ಟ್ ಪೋಂದುಲ್ಲ ಸೊ ನಿಖಿಲೇನ್ ಎಂಕುಲು ಏರ್ಪೋರ್ಟ್ ಉರ್ತಿಕ್ವ ಬಲೆ ಸೊ ಇತ್ತೆ ನಮ್ಮ ಬತ್ ಮುಟುದ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಟೆಂಪಲ್ಗ್ ಸೊ ನಿಖಿಲ್ ತೂವೊಂದುಲ್ಲರು ಕಟೀಲ್ ಟೆಂಪಲ್ ಎಸ್ ಇತ್ತೆ ನಮ್ಮ ಬತ್ತದ ಮುಟುದ ಮ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ಗು ಇತ್ತೆ ಎಂಕಲ್ನ ಅಣ್ಣೇರು ಓಲ್ಲೇರ್ ಅಂದ್ ನಾಡೋಡು ಸೊ ಆರ್ ಪಾಪ ಒಂಜಿ ವರ್ಮ ಮುಕ್ಕಲೆಗ್ ಬತ್ತದ ಲ್ಯಾಂಡ್ ಆತನ್ ಫ್ಲೈಟ್ ಸೊ ವರ್ಮ ಮುಕ್ಕಾಲೆರ್ದು ಇತ್ತೆ ಟೈಮ್ ಏತಂಡ್ 11 ಗಂಟೆ ಅಂಡ್ ಸೊ ವರ್ಮ ಮುಕ್ಕಾಲೆರ್ದು 11 ಗಂಟೆ ಮುಟ ಕಾತದ್ ಕುಲ್ದೇರು ತುಕಾರ್ನ ಎಕ್ಸ್ಪ್ರೆಷನ್ ಎಂಚೊಪ್ಪುಂಡು ಪಂಡದ್ ಅರೆಗ್ ಈವನ್ ನಮ್ಮ ವ್ಲಾಗ್ ಮಲ್ತೊಂದಲ್ಲ ಅಂದೆಲ್ಲ ಗೊತ್ತಿಜ್ಜಿ ತುಕಾರ್ ಓಲುಲ್ಲೇರು ಏನ ಕತ್ತೆ ಪಂದ್ ಮೆಲ್ಲ ಪೋಂದುಂಡು ನಮ್ಮ ಗಾಡಿ ಏನ ಮಿತ್ತದ ಬುಡ್ರೆಗ್ ಎಸ್ ಓಲ್ ಕುಲ್ದೆ ಬಂದು ತೂ ಓಡಿತ್ತೆ ಏರ್ಲ ಇಜ್ಜಿ ಪೂರ ಪ್ಯಾಸೆಂಜರ್ ನಗ್ಲಿ ಪೋತೇರು ಎಂಕಲ್ನ ಒಂಜಿ ಅಣ್ಣೇರ್ ಮಾತ್ರ ಓಲಂಡಲ ಕುಲ್ದುಪ್ಪೇರಿತ್ತೆ ನಾಡುಡ್ ನಮ್ಮ ಅರ್ ಓಲ್ ಕುಲ್ದೇರ್ ಪಂಡದ್ ಓಲ್ಲೆ ಅಂದ ಇತ್ತೆ ಗಾಡಿ ತುದ್ ಗೊತ್ತಾವ್ ಅತ್ತ ಪಾಪ ಒಂಜಿ ಮೋಸ್ಟ್ಲಿ ಐ ಕನೆಕ್ಟಿಂಗ್ ಫ್ಲೈಟ್ ಇಡ್ ಬೈದಿನಿ ಹೈದ್ರಾಬಾದ್ ಟು ಇಡೆ ಬೈದಿನಿ ಕತಾರ್ ಟು ಹೈದ್ರಾಬಾದ್ ವೇರ್ ಇಸ್ ಅವರ್ ರಾಹುಲ್ ಬಾಯ್ ಓಲ್ ಅವಳು ಪೊಡತೆ ಓಲ್ ಅಲ್ಲ ಆರೆ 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 ಎಂಕಲ್ನ ಗುಣನಾಥ್ ಫ್ರಮ್ ದುಬೈ ಅತ್ತೊಂದು ಗುಣನಾಥ್ ಫ್ರಮ್ ಕತಾರ್ ಪಾಪ ವೇಟಿಂಗ್ ಮಲ್ತೊಂದುಲ್ಲೇರು ಏರ ಒಂಜನ ಉಲ್ಲೇರು ಕಂಪೆನಿಗ್ ತೂವೊಂದುಲ್ಲೇರು ಒಂದು ನಮ್ಮ ಗಾಡಿಯ ಅಂದ ಅತ್ತ ಬಂದು ರಾಹುಲ್ ಬಾಯ್ ಮೂಲುಲ್ಲೇರು ತೂಲಿ ಬತ್ತೇರು ತುಲೆ ಏ ಎಂಚಾಂಡು ಭಯಂಕರನಾ ಎಸ್ ವೆಲ್ಕಮ್ ಟು ಇಂಡಿಯಾ ಬ್ರೋ ದಾದಾಂಡಲ ಒಂಜಿ ಪನ್ಲೆ ತುಕ ಎಕ್ಸ್ಪೀರಿಯನ್ಸ್ ಫುಲ್ ಸ್ಟಾಪ್ ಇರಿಗೆ ಹೈದರಾಬಾದ್ 9 ಗಂಟೆ ಗುಲ್ಯಾನ್ ಬೊಕ್ಕ ಮುಲ್ಪ ಬತ್ತು ಪೂರ ಹಾಂಡೆ ಒಣಸ್ಮಲ್ದಿಜಿ ಮಾರೆ ಸುರು ಒಣಸ್ಮಲ್ತ ಅಂದ ಓಕೆ ಏತ್ ನಿಂತ
ರಜೆ 15 15 ಓಕೆ ಓಕೆ ಸೊ ಮಲ್ಲಿ ಎಂಜಾಯ್ ಮಲ್ಪಕ ಅವಾ ಓಕೆ ಸೊ ಅರೆ ಬಡ ಒಂದುಂಡಿಗೆ ತುಕ ಒಲಂಡಲ್ ವನಸ್ ಉಂತಲೆ ನೆಕ್ಸ್ಟ್ ಇಲ್ಲಗ್ ಬತ್ತು ಮುಟ್ಟುದ ಒಂದೆಂಕಲ ಉದ್ಯಾವರದ ಇಲ್ಲು ಇತ್ತೆ ರೇಗ್ಲ ಗೊತ್ತಿಜ್ಜಿ ಮೆ ಬರ್ಪಿನ ಇತ್ತೆ ತೂಕ ನಮ್ಮ ಎಂಚ ಪೂರಗನ ಎಕ್ಸ್ಪ್ರೆಷನ್ ಉಂಡು ಬಂದು ಬೆಲ್ ಉಂಡ ಇಜ್ಜಿ ಬೆಲ್ ಇಜ್ಜಿ ನೀನು ಅಮ್ಮೂಲ್ಲಿರಿಯ ఆయన అమ్మోళ్ళు లైట్ పడు రాహుల్ రాహుల్ లైట్ పడు ఓళ్ళేరు ఆయన అమ్మోళ్ళు పూర చేదేరు ದಾದ ಕತೆ ಕೊಂಚ ಅಪ್ಪೆಂತು ಇಲ್ಲಗೆ ರಾಹುಲಿ ಈ ಕನೋಟುಲ್ಲರ ಸರಿ ತೂವನ್ನಿಗೆ ಏರುಂದು ಮದ್ವೆ ಬತ್ತಿನ್ಗೆ ಸೀದಾ ನಮಸ್ಕಾರ చేతు మోయిని వరుందుండని ఎందేవా ಒಳ್ಳೊಲ್ ಪೂಜೆ ಒಳ್ಳೊಲ್ ಜೇದಲ್ಲ ನಿಕ್ಕಲ್ ನಿಗರೆಲ್ಲ ಗೊತ್ತಿಜ್ಜತ ಸಾಗರ್ ಗೊತ್ತಿತ್ತು ನದತ ಸಾಗರ್ ಗೊತ್ತುಂಡು ಅಲ್ಲ ದೊಡ್ಡ ನಿಗಲ ರಾಹುಲ್ ಬತ್ತೀನಿ ಬೊಗ್ಗು ಮೂಜಿ ಬಾಟ್ಲಿಗೆ ಎಂದೆಗೆ ಐಗ್ ಬತ್ತೀನಿ ಅತ್ಯ ಬೊಗ್ಗು ಮೂಜಿ ಬಾಟ್ಲಿಗೆ ಎಂದೆಗೆ ಐಗ್ ಬತ್ತೀನಿ ಬೊಗ್ಗಣ್ಣ ಮೂಜಿ ಬಾಟ್ಲಿವರೆಗೆ ಬತ್ತೀನಿ ನಾನು ಉಲೇಪು ಓಕೆ ಸೊ ಉಂದಾರಿ ಇತ್ತಂದ್ರೆ ಎಂಕಲ್ನ ಇನ್ನಿತ ವ್ಲಾಗ್ ಉಂದು ಎಂಕನ ಒಂಜಿ ಆಕ್ಚುಲಿ ಫ್ಯಾಮಿಲಿ ವ್ಲಾಗ್ ಆ ಮೆಗ್ಗೆ ಕತಾರ್ ಡುಪ್ಪುನು ಫಾರಿನ್ ಡುಪ್ಪುನಗನ ಇಂಚೆನೆ ಲೈಫ್ ಪಂಡ ಅಗಲೆಗ್ ಫಾರಿನ್ ದೂರ ಬರ್ಪಿನ್ ಪಂಡನೆ ಖುಷಿ ಅಂಚ ಅದು ಪನಗ 15 ಇಂತ ಮಟ್ಟಿಗ್ ಎನ್ನ ಮೆಗ್ಗೆ ಊರುಗ್ ಬೈದೆ ಸೊ ಐತ ಒಂಜಿ ಜಸ್ಟ್ ಒಂಜಿ ಸ್ಮಾಲ್ ಒಂಜಿ ವ್ಲಾಗ್ ಮಲ್ದಿತ್ತ ಸೊ ನಿಗ್ಲಿಗ್ ಇಷ್ಟ ಆಪುಂಡು ಪಂದೆನ್ನದೆ ಸೊ ಇಂಚೆನೆ ನನಾತ್ ವ್ಲಾಗ್ಸ್ ಬರೋಂದುಪ್ಪುಂಡು ನಿಗುಲು ವೇಟಿಂಗ್ ಡುಪ್ಪುಲೆ ಸೊ ದಿಸ್ ಇಸ್ ಮೈ ವ್ಲಾಗ್ This is Priyanka Santosh signing off. Bye bye. Take care. Good night.